ದಾದ ಬೋಡನ್ನ ಬೋಡತ್ತಾ. ವಿಠಲ, ಬಿಡು ನಿನ್ನ ಬಾಣವನ್ನು. Welcome back to Dichi blog. ಎಂಚೆಲ್ಲರು ಪುರಕುಲ್ಲ. ಇನಿ ಶನಿವಾರ, ಶನಿವಾರದ ಎಂಕ್ಲೆ ದಾದ ಪೋಪುನ ಪಿರಿಯ ತಿರುಗುನ ಬೇಲೆ ಆನ್ ತಿರುಗರ ಬೇಲೆ. ಇನಿ ತಿರುಗುನತ್ತು, ಇನಿ ಬೊಟ್ಟುನ ಬೇಲೆ ತಿಗುದುಂಡು. ಬೈದ ಗೊತ್ತುಂಡೆ, ಸೌಂಡ್ ಕೇನಗನೆ ಗೊತ್ತಾಪುಂಡು. ಎಂಕ್ಲುಲ್ಲ ಶಾರ್ಜಾ ಸ್ಟೇಡಿಯಂ ಉಂಡು, ಶಾರ್ಜಾ ಕ್ರಿಕೆಟ್ ಸ್ಟೇಡಿಯಂ ಉಂಡು. ಬೈದ ಎಂಕ್ಲಟ್ಟಿಗೆ ಅನ್ನರು ಉಲ್ಲೇರು. ಅನ್ನರು, ನಮಸ್ತೆ. ನಮಸ್ತೆ. ಬೊಟ್ಟರೆ ಮೂಲೆ ನಮಗೆ ಬೊಟ್ಟರ ದಿಕ್ಕದುಂಡು. ಹೊರ ಬೊಟ್ಟಿಯ ಭಾರಿ ಖುಷಿ ಆಂಡ್. ಸೊನ್ನ. ಮಸ್ತ್ ಬಟ್ಟರುಂಡು. ಬ್ಯಾಂಡ್. ಬ್ಯಾಂಡ್, ನಮ್ಮ ಡೈಲಾಗ್ ಉಂಡು. ಅಣ್ಣರು ಮಾತ್ರ ಒಂದು ರೆಸ್ಟ್ ಉಲ್ಲೇರು. ನಮ್ಮ ಬಚ್ಚರ ಮಾತ್ರ ಉಂಡಿಗೆ. ಅಲ್ಲ, ಉಲ್ಲೇರು ಅಲ್ಪ ಅಣ್ಣೆಲ್ಲ ಅಣ್ಣೆಲ್ಲ. ಒಟ್ಟಿಗೆ ವಿಷಯದಾದ ಗೊತ್ತು ನಿನ್ನಿಂತ ಗೊಬ್ಬು ಬೊಟ್ಟುನ ಸ್ಟೋರಿ ಪಂಡ ವಿಷಯದ. ಬೊಟ್ಟುನ ಸ್ಟೋರಿ ಪಂಡ ಪುನೀತ್ ರಾಜ್ಕುಮಾರ್ನ. ಇನ್ನಿ ಶಾರ್ಜಾ ಸ್ಟೇಡಿಯಂ ನಮ್ಮ ಹೀರೋ ಪುನೀತ್ ರಾಜ್ಕುಮಾರ್ ಆರ್ನ ಸ್ಮರಣಾರ್ಥ ರಾಜ್ ಕಪ್ ಅಂದು ಒಂಜಿ ಕ್ರಿಕೆಟ್ ಟೂರ್ನಮೆಂಟ್. ಮಸ್ತ್ ಆರ್ಟಿಸ್ಟ್ ನಕ್ಲು ಬೈದರು. ಬೊಕ ತಿಕ್ಕಣ ಪಾತೆರ್ಪಾಗ ಆಯ್ತು. ಒಮ್ಮೆ ನಮ್ಮ ಆರ್ಟಿಸ್ಟ್ ನಕ್ಲು. ನಮ್ಮ artist ನಕ್ಲು. ಅದೆಲ್ಲ ಪಾತೆರ್ಪಾಗ ಊಡು ಮಾತ. ನಮ್ಮ ನಮ್ಮ ಊರ್ದ, ನಮ್ಮ ನೀರ್ದ. ನಮ್ಮ ನೀರ್ದ. ವಿಜಯ್ ಬಾಯ್. ಜೈ ಬಾಯ್. ದಾನಗೆ ಆರನಿ ವಾಯ್ಸ್ ಯಾಪ ಜಾಸ್ತಿ ಆಪುಂಡು ನಿಂಗೆ ಕಾತೊಂದಿಲ್ಲ. ಬಚ್ಚಿದನ್ ಮಾರೆ ಲೀಡ್ ಮಲ್ಪಡತ. ಲಾಸ್ಟ್ ಮುಟ್ಟ ಬೊಡ್ಚವಾಗ. ಬೊಕ ಬೊಕ ಎಂಕ್ಲು ನೀರು ಅನ್ನ ಬೊಕ. ನಮ್ಮ ತಾಸೆದಾರ್ ರೈಸ್ ಆಯ್ರು ಮಾತ್ರ. ತಾಸಿದಾರಂಜೀವು ಉಡುಪಿದಾರ ಬರ್ರಂಡು. ಅಂದ್ರೆ ನಮಸ್ತೆ, ಇರ ಪುದರ್ದಾದ ಬನ್ಲೆ. ತಿಲಕೇರು ಉಡುಪಿದಾರದೆ ಕಾಪು. ಓ, ನಮ್ಮ ಶೆಟ್ರ್, ಶೆಟ್ರ್ ಬಾಕ್ಸ್ ಇನ್ನು ಊರ್ದಾರ ಬೈತಾರೆ. ಮುಲ್ಲು ದಾಲಿತ್ತನ ಪಾತ್ರಲ್ಲ ಯಾರಿಗೆ ಲಕಿಡಿಪು ಕೊರಿಯರು. ನೈ ಫ್ರೀ. ಹಾ, ಎಂಕ್ಲ ಪಿಲಿ ಉಂಡು ಮುಲ್ಲು. ಪಿಲಿ ಹೊಡಿತ ಪಲ್ಲೆ. ಹಾ, ಪಿಲಿತ್ನ ಬೋಡ್ಲಿ ಇತ್ತ ಬೊಟ್ಟುಗೆ ನಮ್ಮ. ಪಿಲಿ ಉಲ್ಲೆ, ಡ್ಯಾನ್ಸ್ ಮಾಡ್ಬೇಕು ಮಸ್ತ್ ಉಲ್ಲೆ ಪಿಲಿ. ಚಟ್ಟಿ ಬಲ್ಲರ ಕೊಡ್ತಾ, ಚಟ್ಟಿ ಬಲ್ಲರ ಕೊಡ್ತಾ. ಸೈಜ್ ತಂದಿಕ್ಕಿದ್ದಿಜ್ಜಿ ಎಲ್ಲ ಮುಲ್ತರ್ದು. ನಮ್ಮ ಜಂಡಾವರಣಿಗೆ ಸೀದಾ ದುಬೈ ಇರ್ದು ಕುಟ್ಲಾಕ. ಪಿಲಿ ಅಲಿಪೆ ಮಾಡೋದಿಲ್ಲ ಇರುತ್ತೆ ಕೆಲವು ಜನ. ನಮ್ಮ ನಾಸಿಕ್ ಪಿಲಿ ಅಲಿಪೆ ಮಾಡೋದಿಲ್ಲ. ಅಂದ. ಅವನ ಬೋರ್ಡ್ ಬಾರಿ ಖುಷಿ ನಡಪ. ನಮ್ಮ ಬೊಟ್ಟುವ ಪಿಲಿ. ನಲಿಪುವ. ದಾಲೆಜ್ಜಿ, ನಮ್ಮ ಬೊಟ್ಟೊಂದುಲ್ಲ ಬ್ಯಾಂಡ್. ಅಂಚ ತೂಕ ಎಂಚಿನ ಪ್ರಾಂಪುಂಡು. ನಿಕಲು ಲಾಸ್ಟ್ ಮುಟ್ಟಲ್ಲ ತೂ ಒಂದು ಇಪ್ಪುಲೆ, ಲಾಸ್ಟ್ ವಿಡಿಯೋ ಲಾಸ್ಟ್ ಮುಟ್ಟಲ್ಲ. ಬಾರಿ ಶೋಕದ ಗೊಬ್ಬ ಒಂದುಂಡು. ಒಬ್ಬ ಒಂದುಂಡು ಆಯ್ತ. ಒಂಜಿ ಬ್ಯಾಟ್ ಬತ್ತದು. ವಿಠಲ, ಬಿಡು ನಿನ್ನ ಬಾಣವನ್ನು. ಬಾಣ ಹತ್ತು ಬಾಲನ್ನು ಬಿಡು ಬಿಡು. ಬಾಲ್ ಇತ್ತು ಇಡೇ ಹೊರಡು. ಆ ಹುಟ್ಟಿದ ನೆಡ್ಡೆ ಗೊಬ್ಬ. ಎಡ್ಡೆ ಗೊಬ್ಬೇರು ಕ್ರಿಕೆಟ್ ದಾದೆ ಅಭಿ ಪಿಲ್ಲಲ್ಲಿ ಪರಂಡೆಲ್ಲ. ಇನ್ನು ಅಲಿಪೆ ಉಂಟು ಇನಿ. ಎಲ್ಲೆ ಎಲ್ಲೆ ಬಗ್ಗೆ. ನಲ್ತ ಜೆಪ್ಪು. ಒಂದು ಅಲ್ತ ಬಿಲಿ ಅಲ್ತ ಒಂದು. ಕುಡ್ಲದ. ಪಾಂಡೇಶ್ವರದ, ಪಾಂಡೇಶ್ವರದ ಬಿಲಿ. State bank. State bank. State bank ಕಂದು ಕದಬಿ. ಅಂದುಕದ ಮಲ್ಲ ಪಿಲಿ ಇತ್ತೆ ಮಾತ್ರ, ಇತ್ತೆ ಮಾತ್ರ. ದುಬೈ ಡೆಲ್ಲಿಯ ಪಿಲಿ. ಎಲಿ ತೂಕ ಕ್ರಿಕೆಟ್ ಗೊಬ್ಬರ ಒಂಚೂರು ವಿಡಿಯೋ ತೂಲೆ. ಅಂಚ ನಮ್ಮಲ್ಲ ಪಿಲಿ ಏರ್ ಲಿಕ್ ಜನ್ನ. ಬಡದಿತ್ತುನ ಎಲ್ಲಿ ಎಲ್ಲಿ. ಬೋರ್ಡ್ ಸೀದಾ. ಸೀದಾ ನಿಕ್ಲೆಗ್ ಆಡಿಯೋ ಕಿಂಡ ಗೊತ್ತು, ಎಂಕ್ಲು ವ್ಲಾಗ್ ಮಂತೊಂದೆ ಉಲ್ಲ. ಅದು ಎಂಕಲ್ ಬೊಕ್ಕ ಐಕೊಂದು ಬೋಡು. Noise cancellation. Channel ಲಭಿದೆ ಒಂಜಿ ಸ್ಪೀಕರ್ ಬೋಡು ಊರಗ್ಲಿಕ್ಕೆ ಏನುಂಟು. Amazing. Match ಅವನು ಮ್ಯಾಚ್ ಆಪನೊಟ್ಟಿಗೆ ನಮ್ಮೊಟ್ಟಿಗೆ ಉಲ್ಲೇರು. ನಾನು ಯಾರನ್ನೇ ಫಾಲೋ ಬಂದದ್ದು ಇತ್ತೆ ದುಬೈ ಲೋಕಿ ತೂದುಪ್ಪ ನಿಕ್ಲು ಇನ್ಸ್ಟಾಗ್ರಾಮ್ ಇಡು. ಮತ್ತೆ ನಮ್ಮೊಟ್ಟಿಗೆ ಉಲ್ಲೇರು. ನಮಸ್ಕಾರ ದುಬೈ ಲೋಕಿ ಅವರೇ. ನಮಸ್ಕಾರ ತುಳುನಾಡ ಶಾಲೆದ ಮಾತ್ರೆಗಳ ನಮಸ್ಕಾರ, ನಮಸ್ಕಾರ. ನಾನು ದುಬೈ ಲೋಕ ಪಾತ್ರದಲ್ಲೇ ನನ್ನ ಉಡಲ್ ತೇಜ ಸೋಲ್ಬೇಲು. ಯೋ ಯೋ ದುಬೈ ಲೋಕ ಲೋಕಣ್ಣ ರ್ಯಾಪಣ್ಣ, ಮತ್ತೊಮ್ಮೆ ಮಗದೊಮ್ಮೆ ನಿಮ್ಮ ಮುಂದೆ ಜಚ್ಚು ಬಾಯ್. ನಾವೆಲ್ಲ ಫಾಲೋ ಮಾಡ್ಕೊಳ್ಳೆ, ಸಪೋರ್ಟ್ ಮಾಡ್ಕೊಳ್ಳೆ. ನಮ್ಮ ಜಚ್ಚು ಬ್ಯಾಂಡ್ಸ್ಗೆ, ಡಿಚ್ಚು ಬ್ಲಾಗ್, ಡಿಚ್ಚು ಬ್ಲಾಗ್ಸ್, ಡಿಚ್ಚು ಬ್ಲಾಗ್ಸ್ಗೆ ಸಪೋರ್ಟ್ ಮಾಡ್ಕೊಳ್ಳಿ, ಫಾಲೋ ಮಾಡ್ಕೊಳ್ಳಿ. ಅವ್ರ ಬ್ಯಾಂಡು ಇದೆ, ಸಪೋರ್ಟ್ ಮಾಡಿ. ಮಂಗಳೂರಿನ ಇಷ್ಟೊಂದು ಪ್ರೀತಿ ವಿಶ್ವಾಸದಲ್ಲಿ ನಿಮ್ಮನ್ನೆಲ್ಲ ವಿಡಿಯೋಸ್ ಮಾಡಿಕೊಡ್ತಾರೆ, ನಿಮಗೆ ಎಲ್ಲ ಪರಿಚಯ ಮಾಡಿಕೊಡ್ತಾರೆ. ಅವ್ರದ್ದೊಂದು ಸ್ವಭಾವ ನಮ್ಮ ಕಡೆ. Thank you, thank you. Meet ಮಾಡಿ ಬಹಳ ಸಂತೋಷ ಆಯ್ತು. ಇದೇ ಥರ ಇರ್ಲಿ. ಇತ್ತಂಜಿ ದಿಕ್ಕಿರ ಪೃಥ್ವಿ ಅಂಬರ್ ಅಪ್ಪ ಪೋತಾಡ ದೊಡ್ಡ ಪಾತ್ರ ಬೈ ಬಲೆ. ಪ್ರಜಾಕೀಯ ರಾಜಕೀಯನ, ಪ್ರಜಾಕೀಯನ ನಮ್ಮ ತುಳುನಾಡದ ಹೀರೋ. ಅಂಚೆ ಎಂಗ್ಲ ಮೇನ್ ಎಂಗ್ಲ. ಸಿಕ್ಸ್ ಅನ್ನ ಪಡ್ಕೊಂಡಿದ್ದಾರೆ ಸ್ಟಾರ್ ಐಕಾನ್. ಏನು ಸೆಕೆ. ಅಂದ್ 42. ಅದ ಇನ್ ಬಸ್ ಜಾಸ್ತಿ. ಇನ್ನು ಬರ್ತೀನಿ, ಇನ್ನೇ ಬರ್ತೀನಿ ನಾನು. 20 ಸೆಕೆಂಡ್ ಬೈದೆ. ಹಾಂ. ಸೋದು ಮ್ಯಾಚ್. ಹಾಂ. ಅಂಚ ಖಾಲಿ ಕ್ಲಾಪ್ಸ್ ಬಿಟ್ರೆ. ವೆರಿ ಗುಡ್, ಮಸ್ತ್ ಖುಷಿ ಅಂತ. Okay, thank you, thank you, thank you, thank you. Cricket Stadium ಬತ್ತದಿಲ್ಲ, ಎಂಕೊಂಜಿ ಸನ್ಮಂತ ಉಂಡು. ದಾಯ ಪಂಡ ಯಾನ್ ಯಾಪಡ್ ದಿಂಚ ರಡ್ಡರ ವರ್ಷದಿಂಚ ಹಿಂಗೆ ತಿಕ್ಕೊಡು ಪಂದಿನ. The virus, welcome to Dichi blog. ಹೆಂಗ್ ಖುಷಿ. ಓಡತ್ತಾ ಸ್ಕ್ರೀನ್ ಊರಡತ್ತಾ? ಎಂಗ್ಲ ಸೆಲ್ಫ್ ಮೇರ್ ಪೃಥ್ವಿ ಅಂಬರ್ದಿಕ್ಕೆ ಸ್ಟಾರ್ದ ಕ್ರಿಕೆಟ್ ಸ್ಟೇಡಿಯಂ ನಮ್ಮ ಜವನ್ನಿ ನಮ್ಮ ಊರ್ದ. ದಿನ ತಿಕ್ಕಂಡಿ. ಒಂಜಿ ಜೋಡು ಬಾತಿರ್ಲಿ. ಮೈಕ್ ನೋಡಿದ್ನ, ಬೊಕ ಮೈಕ್ ಮೈಕ್ ಮಾತ ಪೋತನೆ ಮೈಕ್. ಅಂಚಪುರ ಒಟ್ರಾಶ್ ಪಾತೆರ್ಲಂಡ. ಸೆಲೆಬ್ರಿಟಿ ಮಾರ, ಎಂಗ್ಲ ಸೆಲೆಬ್ರಿಟಿ ಜಾಸ್ತಿ. ಓಕೆ, ನಾನು ರೆಡ್ ಹಿಡ್ದಿಕ್ಕ ನಮ್ಮ ಪಾತೆರ್ ಒಂದಿಲ್ಲ ಒಂಜಿ ಲೆಕ್ಕ ಪೂರ ಅಡ್ರೆಸ್. ಹಾ, ಓಕೆ ಓಕೆ. ನಾಸಿಕ್ ಬ್ಯಾಂಡ್. Okay, take care. Take care, bye bye. Stadium ಇಡಲ್ಲ, ಸ್ಟೇಡಿಯಂ ಇಡು ಬಟ್ಟರ್ ಉಂಡು. ಬಟ್ಟರ್ ಉಂಡು, ಬಟ್ಟರ್. ಬಟ್ಟರ್. ನಮ್ಮಲ್ಲಿ ಮಾತಲ್ಲ ಬಣ್ಣ ರೆಡಿ ಆತರು ತೂಲೆತ್ತ ಪೊಲಿ ಹಾಕರುಂಡು ಎಂಚ. ಶುರು ಶುರು. ಓಲು ಪೋಂಡ ನಮ್ಮ ಊರ್ದಾಗ್ಲು ಉಲ್ಲೇರು ಅಲ್ಲ, ಶಾರದಾ ಸ್ಟೇಡಿಯಂ ಉಲ್ಲೇರು, ಮಾತಗೋಡು ಉಲ್ಲೇರು, ನಮ್ಮಲ್ಲೇರು ನಮ್ಮ ಎಲ್ಲ ಊರ್ದಾಗ್ಲಿ. ನಮ್ಮ ಊರ್ದ ನಮ್ಮ ನೀರ್ದ. ಸರಿ. ಈರ್ನ ಅವು ಕೊರ್ಲೆ. ಅವು ಕರ್ಲಿ. ಕನ್ನಡ. ಏನ್ ತುಳು ತುಳು ತುಳು. ತುಳುವ ಆಪಂಡ ಈರ್ನ ಯೂಟ್ಯೂಬ್ ದಲ್ಲಿ ಎಂದು. ಕಡಪುರ ಕಡಪುರ. ಓಕೆ, ಏರೆ ಕಡಪುರ. ಅರೆ ಅರೆ ಗೊತ್ತುಂಟು. ಹಾ, ಓಕೆ ಓಕೆ. ಹಾ. ಹೀರೋ ಇಪ್ಪನ ದುಬೈಡನಾ? ಎಂತ ಬೇಡ ಉಪ್ಪುನು. ಖಾಲಿ ದೋಲ್ ಭಟ್ರ ಬತ್ತಿನ. ತಪ್ಪ. ಇಂಡಿಯರ್ಲ ಇರಲ್ಲ ಕಂಜಿ ವಿ ಬ್ಲಾಗ್ ತೂತ ಮಾತಾಡ್ದ ತೂತ ಪೋಲ ಮಂದಲ್ಲರೇ ನಮ್ಮ ನೀರು ಬೋರ್ಡ್ ಅಂಚನೆ ಉಪ್ಪೋಡು ಮಾತಾಡ. రెండు టీంల ఇండియా దగ్గర పాకిస్తాన్ ఏర్లేదు. ಹೀಗೆ ಅಲ್ಲಿಂದ ಅದ್ಭುತವಾದ ಭಾರಿ ಶೋಕದ ಗೊಬ್ಬು. ದಾಲ ಬಲ್ಲಿ ಒಂದು ದಾಲ ಬಲ್ಲಿ ಮಾರ್ರೆ. 42 ಡಿಗ್ರಿ ಸೆಲ್ಸಿಯಸ್ ಎಂಕ್ಲು ಬೋಟ್. ಎಂಕಲ ಎಂಕಲ ಅಂಗವಸ್ತ್ರ ಚಂಡಿ ಆತು. ಊರ್ದಾಕಲು ಉಲ್ಲೇರು ಮೂರು. ಅವೇ ಖುಷಿ ಏನೆ ಅಕ್ಲೆ ನಾಸಿಕ್ ಬ್ಯಾಂಡ್ಗೆ ಏನಂದೆ ಸಮಯ ಅಂಡಿಗೆ ಅಂಚ ಎಂಕ್ಲು ಅಂಜಿ ಅಕ್ಲಿಗೆ ಅಕ್ಕನ ಇಂಚಿನ ಆಸೆನ ಆಸೆನ್ ಪೂರೈಸು ಪೂರೈಸು ನಾನು ಬಂತಂದಿಲ್ಲ ಆನ ಮುಲು ಪೂರ ಹಾಕುಜಾರೆ ಎಂಗ್ಲೆ ಬಟ್ಟೆ ಹಾಕುಜೆ ದನಿ ಮಲ್ಲೆ ದನಿ. ಟೀಮ್ ಉಂಡ, ಟೀಮ್ ಉಂಡ ಡೋಲ್. ಎನ್ನ ಡೋಲ್ದ ಟೀಮ್ ಉಂಡು, ಎಂಕ್ಲ ಕ್ರಿಕೆಟ್ ಟೀಮ್ ಉಂಡು. ಯಾದ ಬೋಡನ್ನ? ಅಭಿಷಾಚಾರ್ಯ. ಅಭಿಷಾಚಾರ್ಯ ಪುದರ್ ಸಣ್ಣದ ಪುದರ್ ಅಭಿಷಾಚಾರ್ಯ. ಅಭಿಷಾಚಾರ್ಯ ಬುದ್ಧ ಎಂಕಲ ಒಂದು ಶಾರ್ಟ್ ಮೂವಿ ಮಲ್ದ. Very good. ಪ್ರೀತಿದ ಮನಸ್ಸು ಬಂದು ಹೀರೋ. ವಿಕೆಟ್ಗಳನ್ನು ಮೇರ್ನ ಪ್ರೀತಿ ಅನ್ನೋದೇ ಈರ್ನ ಪ್ರೀತಿ. ಡಿಎಸ್ ಮ್ಯಾಕ್ಸ್ ಲಯನ್ಸ್ ಇದ್ರೆ ರನ್ ಅನ್ನ ಬೆನ್ ಸಾವಿರ ಜನ ತೂತೇರು. ಕೆಪಿಡಬ್ಲ್ಯೂ ಆಶಯ ಒಂದು ವಿಕೆಟ್ ನಷ್ಟಕ್ಕೆ 40. ಸಹಜ ಪಿಚ್ಚಿಡುಲ್ಲ. ಪ್ರತಿಯೊಂಜಿ ಜನಲ ಪ್ರತಿಯೊಂಜಿ ಜನಲ ಈಗ ಉಲ್ಲೇರು ಕನ್ನಡ ದಾಖಲೆ ಪಂಪಂಚಿನ ಪ್ರತಿಯೊಂಜಿ ಓವರ್ನ ಉಲ್ಲೇರು ಪಂಪಂಚಿನ ಆರಂಭ. ಎಂಕ್ಲೆ ತೋಚ್ಕೊಂದಿಲ್ಲ. ಮಹೇಶ್ ಅವರ ಬೌಲಿಂಗ್. ನೊಟ್ಟು ಡಿಎಸ್ ಪ್ರತಿಯೊಂಜಿ ಮ್ಯಾಕ್ಸ್ ಲಯನ್ಸ್ ನಮ್ಮನ ನ ಆಡಿಯನ್ಸ್ ನಮ್ಮ ನೊಟ್ಟು ಇಪ್ಪಂಚಿನ ಮಹೇಶ್ ಜವನೆಯವರು ಪೂರ ಅವರ ಉಲ್ಲೇರು. ನೆಕ್ಸ್ಟ್ ಫಿಫ್ತ್ ಎಂಕ್ಲೊಂಜಿ ಓವರ್ ಎಟ್ಟೆಂದು ರೀತಿ ಬೌಲಿಂಗ್. ಬೈದ ಉನೇಕೊಂಜಿ ಮಾತಾಡ ಸಪೋರ್ಟ್. ರೆಡಿಯಾ? ಮಗನೇ ಮಹಿಷ. ಉತ್ತಮವಾದ ಬೌಲಿಂಗ್ ಅಂಡ್ ಫೀಲ್ಡಿಂಗ್. ತುಳುವೇರು ಒಲ್ಲೊಲ್ಲೆ. ಮಗನೇ. 33 ಬಾಲ್ಗಳಲ್ಲಿ 47 ರನ್ಗಳು ಬೇಕಿದೆ. ಎಲ್ಲರೂ ಬಹಳಷ್ಟು ಪ್ರೀತಿಯಿಂದ ಅಭಿಮಾನದಿಂದ ಆರಾಧನೆ ಮಾಡುವಂತ ನಮ್ಮ ಭಾಷೆ. ಓಲು ಪೋಂಡಲ ನಮ್ಮ ಸಂತೋಷ ನೆಂಜಿ ತಿಕ್ವೇರು. ಖಂಡಿತವಾದ್ಲ ಮಸ್ತ್ ಖುಷಿ ಆಂಡ್ ನಮ್ಮ ಏನಿಲ್ಲ ಶಾರ್ಜಾ ಇಂಟರ್ನ್ಯಾಷನಲ್ ಕ್ರಿಕೆಟ್ ಸ್ಟೇಡಿಯಂ ಅಂಚನೆ ಮಸ್ತ್ ಖುಷಿತ ವಿಷಯ ಅದೇ ನಮ್ಮ ಪೆರ್ಮೆದ ಒಂಜಿ ಕರ್ನಾಟಕ ರತ್ನ ಡಾಕ್ಟರ್ ಪುನೀತ್ ರಾಜ್ಕುಮಾರ್ ಸರ್ ಮಾತೆರ್ಲ ಗೊತ್ತಿತ್ತಿಲ್ಲ. ಅಂದ್ ಅಂದ್. ಆರ್ ಒಂಜಿ ಸಮಾಜ ಸೇವಕಲ ಅಂದ್ ಮಸ್ತ್ ಒಂಜಿ ಎಡ್ಡೆ ಅಭಿ ನಟೆಲ ಅಂದ್ ಒಂಜಿ ಮಾತೆರ್ಲ ಒಂಜಿ ಅಭಿಮಾನಿಲ ಅಂದ್. ಅಂದ್. ಮಸ್ತ್ ಖುಷಿ ಆಪುಂಡು ಅರ್ನ ಒಂಜಿ ಒಂಜಿ ನಮ್ಮ ಒಂಜಿ ಕ್ರಿಕೆಟ್ ಸ್ಟೇಡಿಯಂ ಬಿಡು ಮಸ್ತ್ ಖುಷಿತ ವಿಚಾರ ದಾದೆ ಗೊತ್ತಂಡೆ ಡಾಕ್ಟರ್ ರಾಜ್ ಕಪ್ ಅನ್ಪಿನ ಪುನೀತ್ ರಾಜ್ಕುಮಾರ್ನ ಮೇರ್ನ ಸ್ಮರಣಾರ್ಥ ನಡಪುನಂಚಿನ ಇಂದಿತ್ತ ಒಂಜಿ ಒಂಜಿ ಸೆಮಿಫೈನಲ್ ಕಪ್ಪು ಒಂಜಿ ಐದನೇ ಆವೃತ್ತಿ ಪನೊಲಿ. ಮಸ್ತ್ ಸೆಲೆಬ್ರಿಟಿ ನಕಲು ಬೈದಾರೆ. ಉಪೇಂದ್ರ ಸರ್ ತಿಕ್ಕೇರು, ಅಂಚನೆ ರವಿಶಂಕರ್ ತಿಕ್ಕೇರು, ಡಾಲಿ ಧನಂಜಯ ತಿಕ್ಕೇರು, ಮಸ್ತ್ ಸೆಲೆಬ್ರಿಟಿ ನಕಲು ತಿಕ್ಕೇರು. ಒಂಜಿ ರಡ್ಡಿಂದ ಫಂಡ್ ರೈಸ್ ಪುದರಜ್ಜಿ ಪೂರಾ ಕನ್ನಡ ಚಿತ್ರರಂಗದ ದಿಗ್ಗಜರ್ ನಕಲು. ಅಂಚನೆ ತುಳುನಾಟ ಅಂಚಿನ ವೃತ್ತಿ ಅಂಬರ್ ನಮ್ಮ ಇಂಗ್ಲಿಷ್ ಬತ್ತೇರು, ಬರ್ಪುಜಿ meet ಆರ್ಲ ಆಯೆರ್. ಮೀಟ್ ಆಯೆರ್. ಮಸ್ತ್ ಖುಷಿ ಆಂಡ್ ಮಸ್ತ್ ಜನ ತಿಕ್ಕೇರು ಮಸ್ತ್ ಮಂಚ ನಮಕ್ ಅಕಲ ಮಕ್ಕಳ ಪುದರ್ ಪನ್ಪಿನ ಮಸ್ತ್ ಜನ ಬೈದೆ. ರಾಜೇಶ್ ಬ್ರಹ್ಮ ಅವರ ಮೇರ್ನ ಒಂಜಿ ಎಡ್ಡೆ ಒಂಜಿ ಆರ್ಗನೈಸರ್ ಬಾರಿ ಒಂಜಿ ಪ್ರೋಗ್ರಾಮ್. ಅದೇ. ಮಸ್ತ್ ಖುಷಿ ಖುಷಿ ಆಂಡ್. ಅಂಚ ದೀಚು ಲಾಗ್ ನಿಕುಲು ಮಾತೆರ್ಲ ಸಪೋರ್ಟ್ ಮಲ್ಪೊಡು, ಸಬ್ಸ್ಕ್ರೈಬ್ ಮಲ್ಪೊಡು, ಅಂಚ ಲೈಕ್ ಮಲ್ಪೊಡು. Thank you. ಎಂಕ್ಲೆ ನಾಸಿಕ್ ಬ್ಯಾಂಡ್ಲ್ ಉಂಡು. ಖಂಡಿತ. ಅಂಚನೆ ಮೇರ್ನ ನಾಸಿಕ್ ಲ್ಯಾಂಡ್ಲ ಬೆಟ್ಟೊಂದುಲ್ಲೆರ್. ಖುಷಿ ಆಂಡ್. ನಾಸಿಕ್ ಬ್ಯಾಂಡ್ಲ ಸೂಪರ್. ಸ್ಟೇಡಿಯಂ ಉಂಡು ಅಂಚ ತಿರ್ಗಲೆ. ಫೈನಲ್ ಮ್ಯಾಚ್ ಫೈನಲ್ ಆವೊಂದುಂಡು. ಮ್ಯಾಚ್ ಆವೊಂದುಂಡು. ನಿಕ್ಲೆಗ್. ಫೈನಲ್ ಮ್ಯಾಚ್ ಆವೊಂದುಂಡು. ನನ್ನ ಫೈನಲ್ ಮ್ಯಾಚ್ ಆಗಿ ಬೊಕ್ಕ ತಿಕ್ವ. ಖಂಡಿತ. ಹನ್ನೆರಡು ಮೂಲೆಯಲ್ಲಿಗೆ. ಖಂಡಿತ. ಮುಲ್ಪನೆಲ್ಲ ಎಂಕಲ್ ಫುಲ್ ನೆಟ್ ಇಲ್ಲ ಕ್ರಿಯೋ. ಒಳ್ಳೆ ಮಾತಾಡ ಬರಲಿ. ಡಾಕ್ಟರ್ ರಾಜ್ಕುಮಾರ್ ಕಿ ಜೈ. ಜೈ. Thank you, thank you, thank you. ಅಂಚನೆ ಬಂದುಲೆ ನಮಕ್ ಮಸ್ತ್ ಖುಷಿ ಆಂಡ್. ಇನಿ ಒಂಜಿ ಮ್ಯೂಸಿಕಲ್ ನೈಟ್ ಬಾರಿ ಶೋ ಕೂಡ ನಡತ್ಂಡ್. ಐಟ್ ನಮ್ಮ ರ್ಯಾಪ್ ಚಂದನ್ ಶೆಟ್ರ್ ನಮ್ಮ ಮಸ್ತ್ ಶೋ ಕೂಡ ಒಂಜಿ ಪದ್ಯ ಬಣ್ಣದ ಮಾತೆಲ್ಲ ತಿಳಿಪಾರೆ. ಅರ್ನೊಟ್ಟಿಗೆ ನವೀನ್ ಸಜ್ಜು ಆದುಪ್ಪು. ಅಂಚನೆ ಮಣಿಕಾಂತ್ ಅದ್ಭುತವಾದ ಖತ್ರಿ. ಎಸೆತ ಗಾಳಿಯಲ್ಲಿ. ಮಣಿಕಾಂತ್ ಖತ್ರಿ ಸಮೇತ ಇತ್ತೆರ್. ಮಣಿಕಾಂತ್ ಉತ್ತಮವಾದ ಖತ್ರಿ ನಮ್ಮ ರಕ್ಷಣೆ. ಊರ್ದಾರ್, ನಮ್ಮ ಕುಡ್ಲದಾರ್ ಆರ್. ಪೆರ್ಮೆದ ಬೇಗ ನಮ್ಮ ಗಾಯಕಿ 12 ಬಾರಿ ಶೋಕದ ತುಳು ರನ್ಗಳನ್ನ ಪಡ್ಕೊಂಡಿದ್ದಾರೆ. ತಾಸದ ಪೆಟ್ಟಿಗೆ ನಲ್ತಾರ. ನಲ್ತಾರ, ಖಂಡಿತ ನಲ್ತಾರ. ಬಾರಿ ಖುಷಿ ಅಂಡ್ ಅಕ್ಲ ಪದ್ಯ ಎಲ್ಲ. ಅಂಚನೆ ಬಾರಿ ಶೋಕದ ಒಂಜಿ ಕಾರ್ಯಕ್ರಮ ಇತ್ತಲ್ಲಿ. ಅಂಚನೆ ಸೆಲೆಬ್ರಿಟಿ ನಕ್ಲಂತೂ ಪಂಡ್ರಜ್ಜಿ ರಾಗಿನೀಲ ಬತ್ತಿತ್ತೇರು, ರವಿಶಂಕರ್ ಇತ್ತೇರು. ಬೌಲಿಂಗ್ ನಲ್ಲಿ ಕೆಪಿ ಅಂಚನೆ ವೃತ್ಯಾಂಬರ್ ಶ್ರೀಕಾಂತ್. ಇತ್ತೇರು, ಡಾಲಿ ಧನಂಜಯ್, ಉಪ್ಪಿ ಸರ್ ಇತ್ತೇರು. ಎಂಗ್ಲ ಪ್ರಜಾಕ್ಯ ಉಪೇಂದ್ರ ಸರ್ ಇತ್ತೆ ಗೋಬಂದುಲ್ಲೇರು. ಉಪೇಂದ್ರನ ಅರ್ನ ಟೀಮ್ ಇತ್ತೆ ಫೈನಲ್ ಉಂಡು. ತುಕ ದಾದಾ ಆಪುಂಡು. ಅರಿಗೆ ಆಲ್ the best. ದೇವರೆಡ್ಡ Albert. Thank you. ಗೆಳೆಯರೇ, ದಾಲಜ್ಜಿ ಫೈನಲ್ ಮ್ಯಾಚ್ ಆವೊಂದುಂಡು. ಎನ್ನ ಮೊಬೈಲ್ ಚಾರ್ಜ್ ಇಜ್ಜಿ. ಅಂಚ ಎಂಕಲೊಂಜಿ ವೈರಸ್ ಒಂಜಿ ಬೈದುಂಡು. ಡಿ ವೈರಸ್ ಪಿರ ಬತ್ತುಂಡು. ಒಣಸ ಮಂತಾಂಡ್ ಎಂಕೋಸ್ಕರ ಬತ್ತಿನಿಗೆ. Thank you so much. ಏನ ಬೇಕಪ್ಪ ನೀನು ಎ ಸಿ ಇದ್ದ ಎಂಕಲ್ ಏರ್ಲ ಸೆಲೆಬ್ರಿಟಿ ಇರಂದು ಬರ್ತೀನಿ. ಮೇರನ್ ಜೈಲು ಉಲೇ ಪಾಡಿರ್ದುಲೆ. ಏರ್ಲ ಸೆಲೆಬ್ರಿಟಿ ಇರಂದು ಬರ್ತೀನಿ. ಓಕೆ, ಎಂಕ್ ಈ ಈ ಎಂಕ್ ಸೆಲೆಬ್ರಿಟಿ ಏನಗೆ ಬೌಲ್ಡು.